ಹಲೋ ಫ್ರೆಂಡ್ಸ್, ನಾನು ಇನ್ನು ಮಲ್ಪನ ರೆಸಿಪಿ ತಗೊಂಡ ಡ್ರೈ ಚಿಕನ್ ಮಸಾಲ ಅದಕ್ಕೆ ಬೋಡಿ ತಿನ್ನಬಿಟ್ಟು ತೂ ಮಾರ್ಕ ಕಾಯಿ ಮಿಂಚಿ, ಜೀರಿಗೆ ಪುಡಿ, ಮಂಜಲು, ಮುಂಚಿದ ಪುಡಿ, ಗರಂ ಮಸಾಲೆ ಪುಡಿ, ಬೊಕ್ಕ ನೀರುಳ್ಳಿ, ಶುಂಠಿಲ ಬೆಳ್ಳುಳ್ಳಿಲ ಒಂದೊಂದು ಬೇತೇನೆ ಬೋಡಪ್ಪ ಬೆಳ್ಳುಳ್ಳಿ ಬೇತೇನಿಲ್ಲ ಇದು ಸುರುಕು ನಮ್ಮ ನಾನು ಪೂರ ಕಡೆಯಿಂದ ಬರೋಡು 15 ಕಾಯಿ ಮಿಂಚಿ ಒಂದು ರೆಸಿಪಿಗೆ ಅಂತ ಕಾಯಿ ಮಿಂಚಿ ಜಾಸ್ತಿ ಇದೆ ಬಣ್ಣ ಅಂತ ಖಾರ ಖಾರ ಹಾಕೊಂಡು ಬೊಕ್ಕ 2 ಮಲ್ಲ ಬೆಳ್ಳುಳ್ಳಿ, ಒಂದೆರಡು ಸೂಲಿ ಬೋರ್ಡು, ಬೊಕ್ಕ 1 ಇಂಚಿ ಶುಂಠಿ ಒಂದೇನು ಪೂರ ನಮ್ಮ ಕಡದ ಕನಕ ಬಲೆ ಕಡದ ಕಂತಿನ ಪೇಸ್ಟ್ ನಿತ್ತೆ ಒಂದಕ್ಕೆ ಪಾಡೋದಿಲ್ಲ. ಒಂದಕ್ಕೆ ಕೆಲವು ಮಸಾಲೆ ಆ್ಯಡ್ ಮಲ್ಪರಂಡು 3 ಟೀ ಸ್ಪೂನ್ ಜೀರಿಗೆ ಪುಡಿ, 1 ಟೀ ಸ್ಪೂನ್ ಮಂಜೋಲು, 3 ಟೀ ಸ್ಪೂನ್ ಮುಂಚಿದ ಪುಡಿ, 1 ಟೀ ಸ್ಪೂನ್ ಗರಂ ಮಸಾಲೆ ಒಂದೇನು ಪೂರತ್ತ ಮಿಕ್ಸ್ ಮಾಡ್ತದೆ ಬರೀಕ್ ದೀವ ನೋಡು. ಇಂದಕ್ಕೆ ಒಂದು ಚೂರು ನೀರು ಪಾಡೋಡು ತಗೊಂಡು ಅವು ಪೇಸ್ಟ್ ಒಂದು ಇಟ್ಕೊಂಡತ್ತೆ ಅವೇನು ಚೂರು ನೀರು ಮಲ್ಪೋಡು ಗ್ರೇವಿ ಟೈಪ್ ಆಗೋಡು ಮಾತ್ರ ಇಂಚೆನೆ ಮಲ್ಪಿಲ್ಲ ಒಂದೇನು ಸರಿ ಮಲ್ಪೊಡ್ದೆ ಬಣ್ಣ ಗಂಟು ಪರವಲ್ಲಿ ಕರೆಕ್ಟ್ ಮಿಕ್ಸ್ ಮಾಡ್ತದೆ ಒಂದೇನು ಬರೀಕ್ತೀವಿ ಅವನ್ಗ ಗ್ಯಾಸ್ ಆನ್ ಮಾಡ್ದೆ ಮತ್ತು ಬನಲ್ಲ ಕಾವಿ ಬರ್ತೀನಿ ನಮ್ಮ ಎಣ್ಣೆ ಪಾಡ್ಗೆ ಎಣ್ಣೆ ಅಂತ ಒಂದಕ್ಕೆ ಜಾಸ್ತಿ ಈತ ಎಣ್ಣೆ ಬೋಡು ಅವಂತ ಕಾಯೋಡು ಕಾಯಿನ ಗೊತ್ತಾಗ್ತಾರೆ ಬಬಲ್ ಬರ್ಕೊಂಡಾಯ್ತು ಎತ್ತ ಒಂದಕ್ಕೆ ಮಲ್ಲ ಮೂಜಿ ನೀರುಳ್ಳಿ ಒಂದೇನು ಇಂಚ ಪೀಸ್ ಮಲ್ತಿ ಓಡು ಒಂದೇನು ಟೈಕ್ ಪಾಡೋನಿಲ್ಲ. ಒಂದು ಚೂರು ಫ್ರೈ ಆಂಡ ಯಾವ ಒಂದು ಚೂರು ಫ್ರೈ ಆಯ್ನ ಕೂಡಲೇ ನಮ್ಮ ಬೆಳ್ಳುಳ್ಳಿ ಪಾಡೋಡು ಒಂದು ಬೆಳ್ಳುಳ್ಳಿ ಒಂದು ಸೂಲಿಗೆ ಗೆತ್ತಿದ್ದೀವಿ ಒಂದೊಟ್ಟು ಒಂಜಿ ಬೆಳ್ಳುಳ್ಳಿ ದಾತುಂಡು ಪಾಡೋಂಗ ಚೂರು ಫ್ರೈ ಮಾಡ್ಕ ಒಂದು ಕೆಂಪು ಕಲರ್ ಬಂದ್ಬಿಟ್ಟು ಅಡಿಗೆ ಫ್ರೈ ಮಾಡ್ಕೊಂಡು ಇತ್ತೆ ನೀರುಳ್ಳಿ ಕಾಯಿ ಬೈದಿನಿ ಮುಂದಕ್ಕೆ ನಮ್ಮ ಯಾಕಡೆ ಮಿಕ್ಸ್ ಮಾಡ್ದಿನ ಅಂಚಿನ ಪೇಸ್ಟ್ ಉಂಡದೆ ಅವನು ಪೂರ ಪಾಡೋಡು ಒಂದೊಂದು 1 ನಿಮಿಷ ಫ್ರೈ ಮಾಡ್ಬೋದು ಖಾಲಿ 1 ನಿಮಿಷ ಯಾವು ಗ್ಯಾಸ್ ಫುಲ್ ಇದಿಲ್ಲ ಇದೊಂದು 1 ನಿಮಿಷ ಫ್ರೈ ಆಂಡೆ ತುಳಿ ಸಮ ಎಣ್ಣೆ ಮಿತ್ತು ಬರೋದುಂಡು ಒಂದೇ ಟೈಮಿಗೆ ನಮ್ಮ 2 kg ಕೋರಿ ಪಾಡೋಡು 2 kg ಕೋರಿ ಉಂಟು ಆ ಪಾಡೋದಿಲ್ಲ. ಒಂದು ಸಮ ಮಿಕ್ಸ್ ಆಗ್ಬಿಡ್ದೆ ಬಟ್ ನಾವು ಮಸಾಲೆ ಪತ್ತೊಡತೈಕ್ ಕರೆಕ್ಟ್ ಮಿಕ್ಸ್ ಮಾಡ್ಬೋದು ಇಂಚೆ ಮಿಕ್ಸ್ ಮಾಡ್ತೀನಿ ನನಗೆಲ್ಲ ಇತ್ತೆ ಮುಂದಕ್ಕೆ ಒಂಜಿ ಲಿಂಬೆದ ರಸ ಒಕ್ಕ 2 ಟೀ ಸ್ಪೂನು ಉಪ್ಪು ಒಂದು ಕಲ್ಲು ಉಪ್ಪು ಬಾಡ್ಲಿ ಬಾರಿ ಟೇಸ್ಟ್ ಆಪ ಇದನ್ನು ಫುಲ್ ಮಿಕ್ಸ್ ಮಾಡ್ತೀವಿ ಅವರ ಕರೆಕ್ಟ್ ಮಿಕ್ಸ್ ಆಡೋ ಬಂಡ ಉಪ್ಪು ಸಮ ಮಿಕ್ಸ್ ಆಡೋಕೆ ಮಾತಕ್ಕೆ ಪತ್ತೊಡತೆ ಬೇಯ್ತು ತಿನ್ಬೇಕು ಒಂಜಕ್ಕೆ ಸಪ್ಪೆ ಹಾಪಿನ ಒಂಜಕ್ಕೆ ಉಪ್ಪು ಹಾಪಿನ ಅಂಚಾರ ಬೆಲೆ ಐತೆ ಕರೆಕ್ಟ್ ಮಿಕ್ಸ್ ಮಾಡ್ತಿಲ್ಲ ಅದೈತೆ ಒಂದಕ್ಕೆ ಒಂಚೂರು ನೀರು ಕಮ್ಮಿ ಆಡು ಚೂರು ನೀರು ಪಾಡ್ದೆ ನಮ್ಮ ಒಂಜಿ ಲೋಟ ಬೋಡ ಪಾಡ್ಲೆ
ಒಮ್ಮೆ ಕರೆಕ್ಟ್ ಮಿಕ್ಸ್ ಮಾಡ್ಬೋದು. ಅಂಚೆಂದು ಇದು ಬಿಡ್ಕ ಮುಚ್ಚಾಲದಿದ್ದು ಕೊಂಜಿ ಕುದಿ ಬತ್ತಿನ್ಬೇಕ. ವಾವ್ ಸೂಪರ್ ಆತುಂಡು. ಕಮ್ಮೆನ ಮಿತ್ತು ಬರೋದುಂಡು ತುಲೆ ಇಂಚೆನೆ ಬರೋಡು ಸೈಡ್ ಪೂರ ಎಣ್ಣೆ ಪೂರ ಮಿತ್ತು ಬೋಡು ತುಲೆ ಕಲರ್ ತುಲೆ ಕೆಂಪು ಕೆಂಪಾದು ಹೋಯ್ತುಂಡು. ನಿಗೆಲ್ಲ ಟ್ರೈ ಮಾಡ್ತಲೆ ಎಡ್ಡೆ ಆಪುಂಡು ಸೂಪರ್ ಆಪುಂಡು. ಒಂದು ಚಪಾತಿ ದೊಟ್ಟಿಗೂ ಪರೋಟ ದೊಟ್ಟಿಗಂತೂ ಸೂಪರ್ ಆಪುಂಡು. ಎನ್ನ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.